ಹಾಯ್ ಹಲೋ ನಮಸ್ಕಾರ ಮಾತಿರಿ ಕೆಂಚಲ್ಲರು ಮಾತಿರಲಿ ಏನಂತ ಸೂಪರ್ ಆದಿಲ್ಲ ನಿಖಿಲ ಸೂಪರ್ ಆದ ಉಪ್ಪರ್ ಎಂದೆ ಇನ್ನಿತ ವೀಡಿಯೋ ದಾದ ಪಂಡ ಮಸ್ತ್ ಕಿಂಜ ವೀಡಿಯೋ ಕೇಕ್ ಕೊಯ್ಪುನ ಬಕ ಒಂದು ಬಾರ್ದ ಮತ್ತು ಬೇಲ್ದ ಒಂಚೂರು ಶಾರ್ಟ್ ಆದ ವೀಡಿಯೋ ಮಲ್ದೆ ದುಂಬುದ ಕಾಲುಡು ಕೊಯ್ಪುನ ಮಸ್ತ್ ಇತ್ತು ಬಟ್ ಇತ್ತೆ ಮೆಷಿನ್ ಕೊಯ್ಪುನಟ್ಟೋಸ್ಕರ ಮಸ್ತ್ ಕಮ್ಮಿ ಟೈಮ್ ಯಾವುದು ಕಮ್ಮಿ ಜನ ಯಾವುದು ಇತ್ತ ಪಂಡ ಮೂಲ ಜನಲ ತಿಕ್ಕುಜೇರು ಕೈಟ್ ಕೊಯ್ಯಾರೆ ಬಕ್ಕ ಪಂಡ ದರ್ಪುಡ ಒಂದು ಮತ್ತು ಸುಮಾರು ಬೇಲೆ ಬಕ್ಕ ಬರ್ಸದ ಮತ್ತು ಐಕ್ ಮತ್ತು ಕಂಪೇರ್ ಮಾಡ್ತಾನೆ ಇತ್ತೇನೆ ಬೆಸ್ಟ್ ಅಂಚಾದ ಇತ್ತೆ ಮೆಷಿನ್ ಕೊಯ್ಪುನು ಬಕ್ಕ ಮಸ್ತ್ ಸ್ಪೀಡ್ ಆದ್ಲ ಐಕೋಸ್ಕರ ಸೊ ಒಂದೊಂದು ಸಿಂಪಲ್ ಆದ ವೀಡಿಯೋ ಮಲ್ದೆ ಏನು ವೀಡಿಯೋ ಇಷ್ಟ ಅಂದ ಲೈಕ್ ಕೊಡ್ರಿ ಇಷ್ಟ ದಿನ ಡಿಸ್ಲೈಕ್ ಮಾಡ್ರಿ ಏನೇ ಬೋರ್ಡಲ್ಲ ಮಲ್ಪಲಿ ವೀಡಿಯೋ ಒಂಜಿ ಫುಲ್ ತೂಲಿ ಸಬ್ಸ್ಕ್ರೈಬ್ ಮಾಡಿದಾಡ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಹೌದು ನಮಸ್ಕಾರ ಮಾತ್ರ ಕೆಂಚಲ್ಲ ಮಾತಾಡಿ ವಿಷಯದಾದ ನಂಜಿ ಕಿನ್ನೆ ವಿಡಿಯೋ ಒಂದು ನಮ್ಮ ಕೈ ಮಾತ ಕೊಯ್ಪುನ ಅಂಜ ನಂಜಿ ವಿಡಿಯೋದ ಪರ ಬರ್ತೀನಿ ಮೊದಲಿಗೆ ತೂವಲಿ ಎದುರು ಶೋಧನೆಲ್ಲ ಸೋದನ್ನ ಕುಡ ಮಾರಂಡಿ ಏಯ್ ಯಾರೊಂದು ಇಪ್ಪತ್ತು ನಿಕುಲ ಡಿಗಲಿಗೆ ಆವಲಿ ಬೇರೆ ಈತೇರಾ ದುಂಬು ಕೈಟ್ ಕೊಯ್ಯಂದಿತ್ತೆ ರೀತ ಮಿಷಾಂಡ್ ಕೊಯ್ಪುನ್ ಗಂಜಿಗಲ್ಗೆ ಕೊಯ್ದಾಪ್ ಸೋದನ್ ನನಕುಲ ಇತ್ತಿನ ಬಾರ ಲಾಯ್ಕಂಡು ಸೋದನ್ನೇ ರೀತಿನ ನಾನಿ ಬಾಯಿ ಉಂಡು ಅರೆ ನಾನಿ ಬಾಯಿ ಒಂದು ಇಂಚಿನ ಅಯ್ಯೋ ಥ್ಯಾಂಕ್ ಯು ಯಾರನ್ನ ಮಿಲಿಟ್ರಿ ಕಟ್ ನಾನು ಮಿಲಿಟ್ರಿ ಜಾಯ್ನ್ ಅವರೇ ಅಂಜ ಓಲಾರ ಮಾರಿ ಇತ ಕೂಡ ಬೋರಂಡು ಇಂಜನೆ ಮರ್ಪುಂಡು ಯಾ ಕೈಪುಲ್ ಬತ್ತಂಬ ಬರಬರ ಇಂಜಾರ ಒಂದು ಬಾರ್ ಒಂದೇ ಕಾರ್ ಕೊರ್ಪು ಮನ್ಪೇರು ಲಾಯ್ಕ್ ನುಂಗಾರೆ ವಿಷಯದ ಬಂದಂತೆ ಬರ್ಸ ಬತ್ತದ ಕೊಯ್ಪುನ ಅಂಚಿಂಚಾಂಡು ಆ್ಯಕ್ಚುಲಿ ಬೇಗ ಕೊಯ್ಯಾರ ಎತ್ತನು ದುಂಬು ಕೀನ್ ತುಂಬೊಂದಿತ್ತ ದರ್ತೊಂದಿತ್ತ ಬಟ್ ಇತ್ತೆ ಮಸ್ತ್ ಈಸಿ ಆಂಡು ಬೇಲೆ ಜನಲ ಕಮ್ಮಿ ಇತ್ತು ನೆಟ್ಟೋಸ್ಕರ ನಮ್ಮ ನಾರಾಯಣರಂಜಿ ಬತ್ತದ ಭಾರಿ ಖುಷಿ ಆಂಡು ನಾರಾಯಣರು ಬತ್ತದ ಭಾರಿ ಖುಷಿ ಆಂಡು ಹಾ ಲೈವ್ ಅತ್ತಿ ಇಂಜನ ವಿಡಿಯೋ ಅಲ್ಪುನ್ ಬೆನ್ನಿದ ಬೇಲದ ಬಗ್ಗೆ ಒಂಚೂರು ತೆರಿಯಾರೆ ಜನಕಲೆಗೆ ಬಾರು ಗೋರ್ದು ಸಾಕಾಂಡು ಫುಲ್ಲು ಬೆಂಡಾಗಿ ಹೋದೆವು ಬೆಡಿ ಮುರುಗಣ್ಣ ಬೈದ ಬಾರ್ ಲಾಯ್ಕಾಂಡು ಬಾರಿ ಖುಷಿ ಆಂಡು ಎರಡ ಬೆಡಿ ಮುರುಗಣ್ಣ ಡಾನ್ ಈರು ಬೈ ನೀರು ನಾರಾಯಣ ಮಂಡಿ ನೆಂಚಿನ ಮರ ಕುಂಟವು ಭಯಂಕರ ಕುಂಟಿ ಬಗ ವಿಶೇಷ ಮಾತ ಅಂಜಿ ವಿಶೇಷತೆ ನಿಕುಲ್ ತೂವಲಿ ಬಾರೆಡು ಕೈಲಾಪನ ತೂತಾರೆ ಬಾರೆಡು ಟೊಮೆಟೊ ಹಾಪನ ನಿಕುಲ್ ಫಸ್ಟ್ ಟೈಮ್ ತೂವಲಿ ಮುಲ್ ಬಾರೆಡು ಟೊಮೆಟೊ ಆತನ್ ಅದೇ ಬಾರೆಡು ಟೊಮೆಟೊ ಆತನ್ ಬಾರೆಡು ಟೊಮೆಟೊ ಆತನ ತೂತಾರ ಓಲಂಡಲ್ಲ ఏంటిదయా అరే బెడి లేకపోతున్నా చెప్పు లేకపోతున్నా ಒಂಜಿಗಲ್ಗೆಡ ದುಂಬು ದರ್ಪೋಡು ಬತ್ತೋಡು ఉన్నాయి ఇప్పుడైనా అయితే ప్లేట్
ಹೊರಂಗುಲೆ ಬಾರ್ಲಾಯ್ತು ಅಂದು ಮಾರೆ ಹಿಮಾಚಲದ ರೀತಿ ಬಾರ್ ತುಂಬು ಲಕ್ಷ್ಮೀಸ್ ಕಾಮತ್ತಿರ ಬಂಡ ಬೇರೆಗೆ ನರ ನೆರೆಗೆ ಭಯಂಕರ ಬೇಲೆ ಇದೆ ಅಣ್ಣ ಈ ಸಲ ನಂದು ಬೆನ್ನಿ ಈ ಸಲ ನಂದು ಇನ್ನೊಮ್ಮೆ ಯವ್ವ ಹೇಳ್ತೀರ ಡೈಲಾಗ್ ಬಾರೆ ಈ ಜನ ಮತ್ತೆ ಹಿಜಿಜಿ ಆತನ ಫಾರ ದೆತ್ತಾತನ ಆಯ್ತದ ನಮ್ಮ ಮಾತಾ ಕೇಗು ಇಪ್ಪನ ಬೇಲೆ ಮುಗಿಂಡು ನಾನು ಏನೆತ್ತಿನ ಬಾರ್ ನುಂಗದು ದಿಂಜಾವನ ಮೊಗಲ ಮತ ಒಂಜಿ ಸಪೋರ್ಟುಡು ಸಹಕಾರಡು ಗುತ್ತಿನರ್ನ ಬೋಲದ ಗುತ್ತಿನರ್ನ ಬೋಲ ಹೊತ್ತಿವಾರ ಗುತ್ತಿನರ್ನ ಬೊಗ ಎನ್ನೆ ಏನ ಮಾರೆ ಏನ ಮಲ್ದೆ ಮೂಲು ಬಲ್ಲ ಕೃಷಿಕೇತಿ ನಮ್ಮ ಒಂದು ಬಾರ ಮತ ಅಂಡಿತ್ತೆ ಬ್ಯಾನರ್ ಬಾರ್ರೆ ವೇದ ಒನ್ಸ್ ಅಪಾನ್ ಎ ಟೈಮು ಮಸ್ತ್ ಜನ ಇತ್ತು ತಗೋ ನಾರಾಯಣ ಸೋದನೆರೆ ಗೆಂಚೆನು ಬ್ಯಾನರ್ ಮತ ತೂದು ಬೊಕ್ಕ ಬಾಗಾತಂಡಿಯ ಕೊಲದ ಹೋಗಿ ಬಲ್ವಾ ಬ್ಯಾನರ್ ಬಾಡ್ರೆ ಸಂಪೂರ್ಣ ಸಹಕಾರ ನಮ್ಮ ಅಧ್ಯಕ್ಷರನ್ನ ರಾಜ್ಯ ಪ್ರಶಸ್ತಿ ಪುರಸ್ಕೃತ ಅಧ್ಯಕ್ಷರು ದಿನೇಶ್ ಹತ್ತಮಾರೆ ಉದಯ್ ಮೇಲಂಗಡಿ ರಾಜ್ಯ ಪ್ರಶಸ್ತಿ ಪುರಸ್ಕೃತ ನಾರಾಯಣ ಎಂಜಾನ ಬ್ಯಾನರ್ ಮತ್ತ ಪತ್ತಾಯ್ನ ಸೋಕಾಂಡ ಬಾಲಾಕಾಂಡ ಲಕ್ಷ್ಮೀಶ್ವರ ಬತ್ತಿನ ನೂತನದ ಬಲ ಬತ್ತಿನ ಚಾನ್ ಗಂಭಾರ ನೆಕ್ ಇರುದಲ್ಲ ಮಿತ್ ಮಾಡಿ ಏತೆ ಕುನಾತ್ ಮಾಡಿ ಪತ್ತಂಡಿ ಅಡಿಗೆ ಆಡು ಮುಗಿಂಡು